ಪ್ರಸನ್ನ ಶೆಟ್ಟಿ ಕಲಾವಿದೆ ಆ ಪೂಜಿ ಬಂದಂಡ ಜೀವನದ ದಾದಾಕು ಯಾನತ್ತೆ ಟೆಂಪ ಬಾರ್ದು ಸೆಂಟ್ರಿಂಗ್ದ ಅವು ಪೂರ ಅವು ಅವೇ ಮಾಡ್ದೆ ಯಾನು ಯಾನು ಎನ್ನ ಟೆಂಪೋಡು ಯಾನು ಹೂ ಪಾಡ್ದು ಜೀವನ ತಿಪ್ಪಿ ಬಾರ್ದೆ ತೆಪ್ಪು ಬಾರ್ದೆ ಲೋಡ್ ಪೂರ ಪೂರ ಲೋಡ್ ಕಾಣಬಹುದು ಯಾನೆ ಇರ್ ಬಾರ ಯಾನ್ ಬಾರ್ದ ಗೋಣಿ ತುಂಬುದೆ ಯಾನ್ ಬಾರ್ದ ಗೋಣಿ ಗೊತ್ತಿಲ್ಲ ಅರಿಗೊಂದು ಇಲ್ಲ ಬಾರ್ದೆ 5 ಗೋಣಿ ಸಿಮೆಂಟ್ ಇಜ್ಜಿಲ್ಲ ಜಂಕುಲ್ ಎಡೆಗೆ ದೇರ್ಪುನ ಪ್ಯಾಂಟ್ ಫುಲ್ ಫೋಲ್ಡ್ ಮಾಡಿ ಕೈ ಫೋಲ್ಡ್ ಮಾಡಿ ಖಂಡಿತ ಲೈಫ್ ಫುಡ್ ತಂಡ ಏತು ಸ್ಪೆಷಲ್ ಹೋಗ್ಲ ಇದೆ ವಾಲಿಬಾಲ್ ಟೀಮ್ ಹೆಂಗಲ್ಲ ಇರ್ಬೋದ ಒಂಜಿ ಆಯ್ ಸರ್ವಿಸ್ ಪಾಯಿಂಟ್ನಲ್ಲಿ ಒಂದು ಪಾಯಿಂಟ್ ಉಂಟು ಕರೆಕ್ಟ್ ಅದೇ ಅಲ್ಲದೆ ಲಿಫ್ಟ್ ಯಾನು ಸ್ಮ್ಯಾಶ್ ಹಾಕೊಟ್ಟೆ ನಾಲ್ಪಡ ಆಯ್ ಕೊರೋಡದೆ ಖಂಡಿತ ಬಲೆ ತೆಲಿಪಾಲೆ ಎಳ್ದು ಬಕ್ಕೊಂಜಿ ಗಿರಿಗೀಟ್ ನೆಕ್ ರೂಪೇಶ್ ಯಾನು ಯಾಪಲ ಮರಪ್ನಜ್ ಡೈಲಾಗ್ ಖಂಡಿತ ಹೆಂಗ್ ಗೊತ್ತು ಜಾನ್ ಬರೆಪೆ ಅನ್ ಬರೆಪೆ ಬಕ ಬರವೆ ಬಂದು ಗೊತ್ತಿನ ರೂಪೇಶ್ಗೆ ಪನ್ಯ ಗಿರಿಗಿಟ್ಟದ ಓಲು ನಿಕಲ್ನ ರೈಟಿಂಗ್ ಒಂದು ಮಾತು ಆತೀನಿ ರೈಟಿಂಗ್ ಮೂಲ ಬೈಲೂರು ಆತಂಡೆ ಬೈಲೂರು ಬಕ್ಕ ಮೂಲ ಪಡುಬಿದ್ರೆ ಒಂಜಿ ಇಲ್ಲಾಡು ಅಲ್ಪ ಆತಂಡೆ ಅಗಲ ಇಂಚ ಬಂದಾಗ ರೂಪೇಶ್ ಇಂಚ ಮಂತ್ ಒಂದುತ್ತಾರೆ ಇಂಚ ಬರಾಗಲ್ಲ ಆ್ಯಕ್ಟಿಂಗ್ ಲೆಕ್ಕ ಮಲ್ಪ ಡೈಲಾಗ್ ಬಂತು ಅಂದಿ ಒಂದು ಹಾಲ್ಡ್ ಕುಲ್ದೆ ಎಂಕಲ್ ಮಂತಂತೆ ರೂಪೇಶ್ ಇಂಚ ಇರ್ನ ಲೈಫ್ ಮೇಕಪ್ ಒಂದು ಸ್ಟೋರಿ ಉಂಟು ಅವು ಇರ್ನ ಕಥೆನೇ ಆ ಪಿಕ್ಚರ್ ಗಿರಿ 2 ಮಂತ್ ಅವು ರೂಪೇಶ್ ನಾವು ಕ್ಯಾರೆಕ್ಟರ್ ಪೂರ ರೂಪ ಪೂರ ಹಿಂಗೆ ಮನವಂತೀರ ಅದಕ್ಕ ಇರ್ನ ಉಣ್ಣು ಮಾರಾಯ್ಡ ಮೇಕಪ್ ದ ಬಂದು ಅದ ಮನವಂತೀರ ಮೇಕಪ್ ದ ಬರು ಬಲೆ ಎಂಟ್ರಿದ ಒಂಜಿ ಬನ್ಲ ಎಂಚ ಸ್ಟಾರ್ಟಿಂಗ್ ನಿಕನ ಪ್ರಿಪರೇಷನ್ ಬಂದಾಗ ಎಂಕಲ್ನ ಸಂದೀಪ್ ಸೆಕೆಂಡ್ ಸಂದೀಪ್ ಹತ್ತೀನಿ ಎಂಕಲ್ ಶರತ್ ಸಂದೀಪ್ ಎಂಕಲ್ ಬರೋ ಒಟ್ಟು ಅದು ಐಟ್ ಎಂಕಲ್ ಐಟಿನ ಬಂದಾಗ ಒಂಜಿ ಓಲ ಐಟ್ ಒಂಜಿ ಕ್ರಾಸ್ ಕ್ವಶನ್ ಅಂದು ಪೂಜೆ ಕ್ರಾಸ್ ಕ್ವಶನ್ ಇತ್ತು ನಾನು ನೆತ್ತ ವಿಷಯ ಸ್ಕ್ರಿಪ್ಟೆಡ್ ನೆತ್ತದಲ್ಲ ಜಂಗಲ 3 ಜನ ಅಂತ 4 ಜನ ಟೀಮ್ ಉಡುದು ಅಲ್ಲ ಅಂಚ ಒಂಜಿ ಮಲ್ಪು ಅಂಚ ಹೆವಿ ಪ್ರಾಕ್ಟೀಸ್ ಮಾಡ್ದ ಸಾಕಾದತ್ತನೆ ಅವರು ಆ ಕಂಬಳದ ಯಕ್ಷಗಾನ ಹೆಂಗೆ ಸತ್ಯ ಮಾಡೋಣ ಯಕ್ಷಗಾನದ ಸ್ಟೆಪ್ ಇತ್ತೆಲ್ಲ ಗೊತ್ತು ಜಂಗೆ ನಾನು ಮಲ್ದೆ ಈಗಲ್ಲ ಮೂಲು ಪಳ್ಳಿ ನಿಂಜೂರುಡು ಯಕ್ಷಗಾನ ಅನ್ನಗ ಅಲ್ಪಲ ಅವಕಾಶ ಕೊಡ್ತೀರಿ ನಾನು ಮಲ್ದೆ 3 ವರ್ಷ 4 ವರ್ಷ ಮಂದೆ ಅಣ್ಣ ಹಿಂಗೆ ಗೊತ್ತುಜ್ಜಿ ದಯ ಸುಳ್ಳು ಪನ್ಪುನು ಸತ್ಯ ಪನ್ಪುನು ಎನ್ನದಾಲ ಒಂದು ಜೈನ ಪನ್ಪುನು ಅದ ಮಲ್ದೆ ಹಿಂಗೆ ಗೊತ್ತು ಜಾನ ಆತ ಸ್ಟೆಪ್ನು ಸೂರಜ್ ಹೆಂಗವ್ರಿ ಅರುಣ್ ಪಂದವ್ರಿ ಹೆಂಗಲ್ಲ ಆರ್ಟಿಸ್ಟ್ ಇರ್ತೀರಿ ಅವ್ರು ಕಲ್ಪನೆ ಆತೆ ಆ ರೆಕಾರ್ಡಿಂಗ್ ಶರತ್ ನಾವು ಆತ ರೆಕಾರ್ಡಿಂಗ್ ಮಾಡಿ ಆತಕ್ಕೆ ಸ್ಟೆಪ್ ಪಾಡ್ದು ಯಾನ್ ಮೊನ್ನೆ ಜೊಸೋಂಡೆ ಹಿಂಗೆ ಹಾಬುಜಿ ಮಾರ ನಾನು ಕಾರವಿನ ಇಂಚ ಹಾಕೊಡಿ ಇಂಚ ಹಾಕೊಡಿ ಇಂಚ ಅವು ಅಡೆ ಹಾಕೋನಕ್ಕೆ ಮೂಲು ಅಡಿ ಬೇನೆ ಹಾಕೊಂಡು ಕಾರು ಯಾನ್ ಮಂಡೆ ಒಂದು ಬೊರ್ಚಿ ಕ್ಯಾನ್ಸಲ್ ಮಾಡ್ಬೇಕು ಮಂಡೆ ಅಣ್ಣ ಬೊರ್ಚಿಂದ ಯಾನು ಅವ್ಳು ಬೊರ್ಚಿಂದ ಬಿಡ್ತಾಳ ಒಂದು ಜನಕ್ಕೆಲ್ಲ ರೆಸ್ಪಾನ್ಸ್ ಬಂದಾಗ ಯಾನು ನಲ್ತೀನಿ ಈಗ ಇನ್ನಿಕ್ಕೆಲ್ಲ ಕಣ್ಣೆ ಎದುರುಂಡು ಜನಕ್ಕಳು ಭಯಂಕರ ಏನು ಖುಷಿ ಪಟ್ಟಿದ್ದಾರೆ ಅಂಚ ಊಲ ಬನ್ನಿ ಕಷ್ಟ ನಮ್ಮ ಭಂಗ ಅಂದ ಅವು ಉಂಡೆ ದೇವರ ಲೈಫ್ ಮಾದಪರ 100% ಮಾದಪರ ಇತ್ತೆ ಇರ್ನಲ್ಲ ಸಂದೀಪ್ ಶೆಟ್ಟಿನಲ್ಲ ಕಾಂಬಿನೇಷನ್ ಜನಕ್ಕಳು ಮದ ಪೇರಣೆ ಸಾಧ್ಯ ನಿಕ್ನ ಫ್ರೆಂಡ್ಶಿಪ್ ಒಲ್ಪಾರ್ದು ಸ್ಟಾರ್ಟ್ ಆಯ್ತು ಸಂದೀಪ್ನಲ್ಲಿ ಇರ್ನಲ್ಲ ಸಂದೀಪ್ ಫಸ್ಟ್ ಎಡ್ಮೇರೆ ಅವಳು ಆನ ಯುವಕ ಮಂಡಲ ಸಂದೀಪ್ ಅದಾಗ ನಮ್ಮ ಮೇಕಪ್ ಮಲ್ಪರೆ ಸಂದೀಪ್ಗೆ ಟೋಪನ್ಗಳು ಒಂದಿನ ಆರ್ಟಿಸ್ಟ್ ಮೇಕಪ್ ಮ್ಯಾನ್ ಅಲ್ಪದ ಒಂದು ತನ ಓಕೆ ಎನ್ನ ಮೂಲು ಒಂದು ನಾಟಕ ಅನಾಗ ನಿಟ್ಟದ ನಾಟಕನ ಸಂದೀಪ್ ಬರುವಂತ ಆರ್ಟಿಸ್ಟ್ ಸಂದೀಪ್ಗೆ ಭಾರಿ ಇಂಟ್ರೆಸ್ಟ್ ನಾಟಕದ ಭಾರಿ ಇಂಟ್ರೆಸ್ಟ್ ಬಂದಾಗ ಆ್ಯಕ್ಚುಲಿ ಏನು ಅದಕ್ಕೆ ಕಂಪನಿ ಬರುತ್ತೆ ಇರ್ತಾ ಅದ ಬರ್ಪುನು ಅದು ಫಸ್ಟ್ ಕೊಡಕತ್ತೇರೆ ಐದು ಟಾಟಾ ಸ್ಕೈ ಬರೋ ಅಂಚೆ ಕಂಪನಿ ಇತ್ತನ ಸಂದೀಪ್ ಬರ್ಪುನು ಅದಾಗ ಭಾರಿ ಇಂಟ್ರೆಸ್ಟ್ ಸಂದೀಪ್ ಇತ್ತಿರದಿಲ್ಲ ಅದಕ್ಕೆ ಒಂಜಿ ಸಂದೀಪ್ ನೀರು ತುಯ್ಯರಡ ಎಂಗುಲು ರಡ್ಡ 3 ಜನ ಅಂತ ಸಂದೀಪ್ ಊರಿ ಅದಾಗ ಇಂಚ ಸ್ಟೇಜ್ ಇಡು ಪೂರ ಅವು ಪೂರ ಎಂಗಲ್ಲ ಪನ್ನೆರಡು ರೇಜ್ ನಾಟಕ ಕಂಬಳದ ಕತೆ ಫುಲ್ಲೆ ಮುಟ್ಟೆಲ್ಲ ಕುಲ್ದ ಕಾಣ ಮುಟ್ಲ ಅವರು ನಾಟಕ ಮಲ್ದದ್ದು ಮನದ ಸಂದೀಪ್ ಬೇಲೆ ಪೋತಿನ ಅವರು ಮಸ್ತ್ ಉಂಟು ಅಂಚೆ ಎಂಕ ಕಾಂಟ್ಯಾಕ್ಟ್ ಸಂದೀಪ್ನ ಐದು ಬೇಕು ಏನಾದ್ರು ತುಂಬ ಸಂದೀಪು ತಿಲಕ ತಿರ್ಗಿ ನಾಟಕ ಕಾಪದ ಕಾಪದಕ್ಕೆ ಸೇರಿದೆ ಟೀಮ್ ಯಾನ್ ಹಿಂಚೆತ್ತದೆ ಏನ್ ಮಾಡಿದೆ ಎಂಗಲ್ಲ ನಮ್ಮನ ಕಲಾವಿದರ ನಿಟ್ಟೆ ಹವ್ಯಾಸಿ ಟೀಮ್ ಹೊತ್ತಿನ ಐಟ್ ಸಂದೀಪ್ ಬರೋ ಅಂತೀರ ಸಂದೀಪು ರಂಗತರಂಗ ಸೇರೋರು ದುಂಬಾಡೆ ಬರೋಂತಾರೆ ನಮ್ಮ ಒಟ್ಟಿಗೆ ಆರು ಪಣಿ ಆಡಿದ ಒಂದು ಟೀಮ್ ಇತ್ತು ಅಲ್ಪ ಆರ್ಟಿಸ್ಟ್ ಇರ್ತೀರಿ ರಂಗತರಂಗ ಇದಲ್ಲ ರಂಗತರಂಗ ರಡ್ಡು ಒಂಜಿ ಪೌರಾಣಿಕದ ಮಲ್ದೆ ಸಂದೀಪು ಕಲ್ಲುಟ್ಟಿಡ ಒಂಜಿ ಪೌರಾಣಿಕ ರೋಲ್ ಮಲ್ದೆ ಸಂದೀಪು ಅಲ್ಪಡ್ದು ಪಕ್ಕ ಒಂದು ಅಲ್ಪ ಏನಾಡು ರಡ್ 3 ನಾಟಕ ಮಂತೇರು ಲೀಲಣ್ಣನಗಲು ಈ ಕಾಮಿಡಿ ನಾಟಕ ಐಟ್ ಸಂದೀಪ್ ಆ್ಯಕ್ಟ್ ಮಂತೇರು ಅದಕ್ಕೆ ಪ್ರೊಫೆಷನಲ್ ಟೀಮ್ ಗಡಿ ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆನ ನಿರ್ದೇಶನ ಯಾನ್ ಪೋನಕ ಸಂದೀಪು
ಒಂಜಿ ವರ್ಷ ಆತನು ರಡ್ನೇ ನಾಟಕಕ್ಕೂ ಯಾನೊಂಜಿ ಅನಿವಾರ್ಯ ಕಾರಣಕ್ಕೆ ಯಾನೊಂಜಿ ಎಂಟ್ರಿ ಕೊರ್ನಿ ಅವು ಸಂದರ್ಭ ಬಂದಾಗ ಒಂಜಿ ಆರ್ಟಿಸ್ಟ್ಗೆ ಒಂದಕ್ಕೆ ಪೋರೆ ಆಜಿ ಬಾಂಬೆಗೆ ಪೋರೆ ಆಜಿ ಬಂದಾಗ ಬೊಕ್ಕ ಯಾನ್ ಮಂತೆವು ಅವು ಯಾನ್ ಮಂತಿನ ಅವು ಪಿರ ಬನ್ನಗದ ರೋಲ್ ಪಿರ ಬನ್ನಗ ರೋಲು ಬೊಕ್ಕ ಈನಾಡು ಬನ್ನಾಗ ಬೊಕ್ಕೊಂಜಿ ಫಸ್ಟ್ ಶೋ ಆಪಿನಿ ಬೇತೇನೆ ನಾಟಕ ಆ ನಾಟಕನ ಫಸ್ಟ್ ಶೋಟ್ ಅವು ಪೊಲೀಸ್ದ ಪಾತ್ರ ಒಂಚೂರು ಅನಿವಾರ್ಯ ಕಾರಣ ಒಂಚೂರು ಅಂಚಿಂಚಾಂಡು ಬೊಕ್ಕ ಯಾನ್ ಮಲ್ಪಡು ನಾನು ಒಂದಿನ ಯಾನ್ ಮಂತ ಬಾಂಬೆ ಬರ ಯಾನ್ ಮಂತೇನು ಅದು ಬೊಕ್ಕ ನಾನು ಬಂದಾಗ ನಾನು ಬೊಕ್ಕ ನಾನು ಒಂಜಿ ಅಜ್ಜಿನ ರೋಲೇ ಬರೆಯರು ಯಾನ್ ಮೂಲ ಆ್ಯಕ್ಟ್ ಮಂತ ನಾಟಕ ಅಪ್ಪಕ್ಕೆ ಅಲ್ಪ ಏನೋ ಬಂದಾಗ ಅಲ್ಪ ಏನೋ ಎಂಗಲ್ಲ ಬಾಂಧವ್ಯ ಅನ್ಬಿಡತ್ತೆ ಒಂಜಿ ಫ್ಯಾಮಿಲಿ ಲಕ್ಕತ್ತು ಎಂಗಲ್ಲ ಟೀಮ್ ಇತ್ತೆಲ್ಲ ಎಂಕುಲು ಅವ್ಳು ಪೋಂಡ ಏನೇನು ಗಮ್ಮತ್ತೇ ಪಾತೇರ್ನು ಗೊತ್ತಲ್ಲ ಜಾಲಿ ಇನ್ನು ಪಾತೇರ್ನು ತೆಲ್ಪುನು ಪಾತೇರ್ದಲ್ಲಿ ಇತ್ತಲ್ಲ ಎಂಗಲ್ ಸಂದೀಪ್ ಎಂಕುಲದೆ ಇತ್ತೆಲ್ಲ ತೆಲ್ಪು ನೀರು ನಮ್ಮ ಏನಾರು ಎಂಗುಲು ಒಂಜಿ ಪಾತೇರ್ನ ತೊಲೆ ಅವಳು ಅದು ರಡ್ಡರ ಗಂಟೆ ಗಮ್ಮತ್ತು ಅವಳು ಇತ್ತೆ ನಾಟಕ ಪಾಯ ನಾಟಕ ಅವು ಆಂಡು ಐಟ್ಲೊಂದು ಖುಷಿ ಅವೆ ನಾಟಕ ಏನೋ ಬನ್ನಾಗ ಎಂಗಲ್ ನಾಟಕಡ್ ಇರೆ ತಿಕ್ಕು ಅವೇ ಖುಷಿ ಅವೆ ಇರು ಏನೋ ಟೆನ್ಷನ್ ಅಪ್ಪಾಡು ಸೂರಜ್ ನಾಟಕದ ಎಂಗಳು ಪೋಪಾತೆ ಭಯಂಕರ ಖುಷಿ ತಿಕ್ಕೊಂಡು ಅವಳು ಮೇಕಪ್ ರೂಮುಡು ಅನ್ನದೇ ಫಸ್ಟ್ ಒಂಜಿ ಗಂಟೆದು ಅಂತ ಅಲ್ಪ ಆಂಡು ಒಂಜಿ ನಾಟಕಗಳು ಅಲ್ಪ ಒಂಜಿ ನಾನು ಒಂಜಿ ಎಡವಟ್ಟ ಆಪುಂಡು ಎಲ್ಲೇ ವಿಷಯ ಆಪುಂಡು ಆ ವಿಷಯನೇ ಪತ್ತೊಂದು ಬಗ ತೆಲ್ತೊಂದೇ ಪುಣ್ ಇಡೀ ದಿನ ಒಂಜಿ ಆಸೆದ ನಿಕುಲ್ ಬೇಲೆ ಮಂತೊಂದಿಪ್ಪು ಯಾನೆನ್ನ ನೆತ್ತ ಡ್ರೀಮ್ ದ ಪಿರಿಯಡ್ ನಾನು ಖಂಡಿತ ಅಂಚೆ ಎಂಕಲ ಸಂದೀಪನ ಟಚ್ ಬೊಕ್ಕ ಸಂದೀಪ್ ಫಸ್ಟ್ ದಕ್ಕೆ ಬೈತದ ಆರು ವಾರ ಮಧ್ಯೆ ಅಂಚೆತ್ತೇರು ಸೆಕೆಂಡ್ ಡೇಗೆ ಸಂದೀಪ್ ಬತ್ತೇರ ಅವು ಡಾಕ್ಟ್ರನ ಕಾನ್ಸೆಪ್ಟ್ ಪೂರ ಮಂತಂಡು ಅವು ಭಯಂಕರ ಉಂದಾಂಡು ಬೊಕ್ಕ ಸಂದೀಪ್ನ ನೆಕ್ಸ್ಟ್ ಸ್ಕಿಟ್ ಉಂದ ಏನಗಳು ಜೋಕಲ್ನ ಅವು ಜೋಕಲ್ನ ಇಟ್ಟು ಸಂದೀಪ್ ಬ್ರ್ಯಾಂಡ್ ಆದಿತ್ತೀರ ಆ ಜೋಕಲ್ನ ಒಂದಿಟ್ಟು ಅವು ಬೊಕ್ಕ ಸಂದಾಂಡು ಐದು ಬೊಕ್ಕ ನೆಕ್ಸ್ಟ್ ಲೋಕ ಹಾಕ್ತಾರ ಮತ್ತೆ ಒಂಜಿ ಟೀಮುಡು ಒಟ್ಟಿಗೆ ಉಲ್ಲ ಎತ್ತೆ ಪ್ರಶಂಸಾ ಕಾಪು ಪಂಡ ಒಂಜಿ ನಾಲ್ ಜನ ಬುಧರ್ ಬರ್ಪುಂಡು ಮರ್ವಿನ್ ಶಿರುವ ಅವಡು ಶರತ್ ಆರ ಅವಡು ಸಂದೀಪ್ ಅವಡು ಪ್ರಸನ್ನ ಅವಡು ಈ ಟೀಮು ನಿಕುಲ್ ನಾಲ್ ಜನ ಒಂಜಿ ಇಂಡಿವಿಜುವಲ್ ಅದು ಕಟ್ಟಿಗೆ ಬಂದ್ಪುಣ ಏಪ ಸ್ಟಾರ್ಟ್ ಆಯ್ತು ಅವಳು ಟೀಮ್ ಪುದರ್ ಕೊರಡತ ಅದು ಏನ ಕೊರ್ಕ ಬಲೆ ತೆಲಿಪಾಲೆ ಅವು ಖಾಲಿ ಬಲೆ ತೆಲಿಪಾಲೆ ಮಾತ್ರ ಪ್ರಶಂಸಾ ನಾಟಕ ರಂಗತರಂಗ ಓಕೆ ಓಕೆ ನಿಕನ ಬೇಜ ರಂಗತರಂಗ ಎಂಗ್ಲೋ ರಂಗತರಂಗ ಅವಳು ಪ್ರಶಂಸಜ್ಜಿ ಓಕೆ ಓಕೆ ರಂಗತರಂಗ ಎಂಗ್ಲೋ ಆರ್ಟಿಸ್ಟ್ ರಂಗತರಂಗನೆ ನಿಕನ ಗುರುಕುಲ್ ಮೇರ್ ನಮ್ಮ ಲೀಲಾದ ಖಂಡಿತ ಲೀಲಾಂಡಿ ಎಂಗ್ಲೋ ಐಟೆಪ್ ಅವಳು ಎಂಗ್ಲೋ ಪ್ರಶಂಸ ಮೆನ್ಷನ್ ಇಜ್ಜಿ ಆ ಪ್ರಶಂಸ ಬತ್ತಿನ ಖಾಲಿ ಬಲೆ ಅಲ್ಪದ ಅನೌನ್ಸ್ಮೆಂಟ್ ಬಂದ್ಬೇರು ನೆಟ್ಟು ಪ್ರಶಂಸ ಕಲಾವಿದರು ಅವು ಕೆಲವರು ಮಿಸ್ ಆದ ಇತ್ತೆ ಪ್ರಶಂಸದಾಗಲ್ಲ ನಾಟಕ ಬಂದ್ಬೇರು ಅಲ್ಪ ಪೂರ ಆಕ್ಚುಲಿ ರಂಗತರಂಗ ಕಲಾವಿದರ ನಾಟಕ ಪ್ರಶಂಸಗೊಂಡ ಬ್ರ್ಯಾಂಡ್ ಪ್ರಶಂಸ ದಾದೇವ್ ಮೀನಿಂಗ್ ಎನ್ನ ಪದಾರ್ ಪ್ರಸನ್ನ ಶರತ್ ಅಂಬನಗ ಅವು ಮರ್ವಿನ್ ಇದಕ್ಕೆ ಸಂದೀಪ್ ಅಂಚೆ ಪ್ರಶಂಸಾ ಅಂಚೆ ಮಸ್ತ್ ಟೈಮ್ ಜಂಚೆನ ಒಂಜಿ ಫೋನಾಗ ಹೆಂಗೆ ಗಾಡಿನ ಫೋನ್ ಫ್ಲಾಶ್ ಆಯ್ನಿ ಯಾನ್ ಇಂಚೆ ಔಟ್ ಮಾಡ್ಕೊಂಡು ಯಾನ್ ರಪ್ಪ ಶರತ್ ಫೋನ್ ಮಾಡ್ತೆ ಶರತ್ ಪ್ರಶಂಸಾ ಇಂಚ ಕೇಂಡ್ ನಾನು ಪ್ರಶಂಸಾ ಓಕೆ ಮೇಡಮ್ ಮಾತಾಡ್ನ ಪುದರ್ ದೀಕ ಬಂದು ಅವು ದೊನೆ ಬಾರಿ ಅವು ಐಕೆ ಸೂಟ್ಲಾಂಡು ಪಂಡ್ರಲ್ಲ ಒಂಜಿ ಪ್ರಶಂಸೆ ಬಂದೊಂಜಿ ಪ್ರಶಂಸ ಬನ್ನ ಟಕ್ಕ ನಿಕ್ಕಿನ ನೆನಪು ಇತ ಒಂಜಿ ನಾಟಕ ಬರೆಯರ್ ಬಂದೇನ್ಲ ನಿಕ್ಕಿನ ಟೀಮ್ ದಾಕಲು ಏತ್ ಪ್ರಾಕ್ಟೀಸ್ ಮನ್ಪೋರ್ ನಿಕ್ಕು ಪ್ರಾಕ್ಟೀಸ್ ಹೆವಿ ಮಲ್ಪ ಅವು ಕರೆಕ್ಟ್ ಅನ್ನ ಏತ್ ದಿನ ತಪ್ಕೊಂಡು ವಾ ರೀತಿ ಡುಪ್ಕೊಂಡು ನಾಟಕದ ನಾ ಬಲ್ಲೆ ತೆಲ್ಬಲ್ದ ನಿಕ್ಕಿನ ನಾಟಕದ ಇತ್ತ ಎಂಚ ಬನ್ನಾಗ ಎಂಕುಲತ್ತೆ ನಾಟಕ ಮಲ್ಪನ ಇರುತ್ತೆ ಒಂಜಿ ಹೀರೋ ಮಲ್ಪನಾಂಡ ಈ ಸಲ ಇರಿ ಬರ್ಪೆರ್ಸಿ ಇರಿ ಹೀರೋ ಒಂದು ಆಪುಜಿ ಇರ್ಬೇತೆ ಕೊರುವ ಎಂಕುಲು ಅಂಚ ಎಂಕುಲು ರೊಟೇಷನ್ ಉಂಟು ಕ್ಯಾರೆಕ್ಟರ್ ಎಂಕುಲು ಒರಿಯನೇ ಒಂದು ಪೂಜಿ ಅಂಚ ಕಾಮಿಡಿ ಬರ್ಪೇರು ಅದು ಎಂಕಲೆ ಟೈಮ್ ತಾಗೊಂಡು ಅಂಚ ಎಂಕುಲು ಮಿನಿಮಮ್ ಪ್ರಾಕ್ಟೀಸ್ ಒಂಜಿ 30 days ಬೋರ್ಡ್ ಇತ ಬರವಣಿಗೆಡ್ ಈರು ಒರಿಯೆ ಕುಲ್ಲುನೆ ಎಂಕಲ ಟೀಮ್ ಕುಲ್ಲುದೆ ಸಂದೀಪುರು ಇತ್ತೆ ವಿಂಚಾಪುಂಡು ಬನ್ನಾಗ ಇತ್ತೆ ಸಂದೀಪ್ ಟೈಮ್ ದೊರ ಫುಲ್ ಸ್ಕ್ರಿಪ್ಟ್ ಪಾಯಿಂಟ್ ಆರು ಬಾಯ್ಡ್ ಬರ್ಪಿನೇನು ಪನ್ಪುನು ಯಾನ ಬಾಯ್ಡ್ ಬತ್ತಿನ ಪನ್ಪುನು ಪೂರ ಪಂಡ್ ಪಾಯಿಂಟ್ ಪೂರ ಪಾಂಡ್ ಮಲ್ತಂಡು ನೆಕ್ಸ್ಟ್ ಬರೆಪುಂಡು ಬರೆರಜ್ಜಿ ರೀಡಿಂಗ್ ಆಪುಂಡು ಐಟ್ ಹೂ ಬುಡ್ಸಿ ಏನು ಪೂರ ದೆಪ್ಪುಂಡು ಒಂಜಿ ಎಂಕುಲು ಎನ್ಮ ಪೇಜ್ ಬರ್ಕು ಒಂಜಿ ಸೀನ್ ಒಂಜಿ ಎನ್ಮ 10 ಪೇಜ್ ಬೋರ್ಡು 10 ಪೇಜ್ ಬೋರ್ಡು A4 ಶೀಟ್ 10 ಪೇಜ್ ಬೋರ್ಡು 10 ಪೇಜ್ ಅನಾಗ ಇರಗ ಹಿಂಗ ಅದಾದ ಇರುವ ಮಿನಿಟ್ ದಾನ್ ಲೆಕ್ಕ ಆಯ್ತು ಬೊಕ್ಕ ಇನ್ ದೆಪ್ಪರೆ ಅಂಡ್ಕೊಂಡು ಹೂ ಪಂಚೆ ಬೊಕ್ಕ ಗಿಪ್ಪುಡು ಟ್ರಯಲ್ ಅನಾಗ ಅವಲ ಇರೆ ಬೋರ ಅಂಡ ಪಂಚಾಯನ್ ದೆಪ್ಪ ಇಂಕು ಇತ್ತೆ ನಿಕನ ಬಲೆ ತೆಲಿಪಾಲೆದ ಪನ್ಪಿನಿ ಒಂಜಿ ಸಲ ಎನ್ನು ನಿ ಬಂದಾಂಡ ಪ್ರಶಂಸ ತಂಡಗ್ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಸ್ಟೇಜ್ ದಾದ ಮಾತ ಕೊರ್ಂಡು ಬೊಕ್ಕ ಏತಿ ಇಂಪಾರ್ಟೆಂಟ್ ಸ್ಟೇಜ್
ಹೊರಡು ಖಂಡಿತ ಎಂಕುಲು ಇತ್ತೆ ಇವತ್ತಿನ ಎಂಕುಲು ನಾಟಕ ಆಡ್ದು ನಾಟಕ ರಂಗತರಂಗ ಎಂಕಲ ಈ ಓಲು ಬ್ರಹ್ಮಂತ ನಾಟಕದ ಅವು ಒಂಜಿ ಇತ್ತೆ ಒಂಜಿ ಸೀಮಿತ ಗೊತ್ತುಂಡು ಇರು 3 ನಾಟಕ ತುಯ್ಯಾರು 200 ರೂಪಾಯಿ ಆಂಡ ನಾಟಕ ಅವ್ಲು ಒಂಜಿ ನಾಟಕ ತುಯ್ಯ ಪನ್ಪನ ಆಂಡ ಜನಕ್ಕಲೆಗ್ ಇಲ್ಲಿಲ್ಲಡ್ಕುದೊಂದೊಂಜಿ ಮಾಧ್ಯಮ ಅದ ಐಟ್ ತೋಜಿನೈಟ್ ಅವು ಇರು ಓಲು ಪೋಂಡಲ್ಲೈತೆ ಒಂಜಿ ಎಂಚ ಒಂಜಿ ಗೊತ್ತಾಂಡು ನಮ್ಮನ ಒಂಜಿ ಪುದಾರ್ ಪ್ರಶಂಸದ ಒಂದು ಗೊತ್ತಾಂಡು ಹಿಡ್ದು ಖಂಡಿತ ಎಂಗಲೆಗೆ ನಮ್ಮ ಟಿ ವಿ ಬಕ್ಕ ವಿಜಯನಾಥ್ ಶೆಟ್ರನ ಅವು ಖಂಡಿತ ಯಾನು ಎನ್ನ ಒಂದಿಟ್ಟು ನಮ್ಮ ಲೈಫ್ ಖಂಡಿತ ಇನ್ನಿಕ್ಲ ನಮ್ಮನ ವಿಜಯನಾಥ್ ಶೆಟ್ರ್ ಆದಪ್ಪು ಶಿವಶರಣ್ ಶೆಟ್ರ್ ಆದಪ್ಪು ಆಯ್ತು ಲೀಲಣ್ಣೆ ಗೊತ್ತಾಂಡೆ ನಮಕ್ ಇತ್ತೊಂಜಿ ಅವೇನು ಐತೆ ಫೌಂಡೇಶನ್ ಅಂದ್ಬಿಡು ಅವು ನನಗ ಬಕ್ಕದೆ ಈಗ ಫಸ್ಟ್ ಕಲಾವಿದರು ಸಮಾಜಕ್ಕೆ ಮಲ್ಲ ಲೆವೆಲ್ ಗೊತ್ತಾಯ್ರೆ ಖಂಡಿತ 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 ಕಾರಣ ದೇವನಾಗ ಅವು ಎಂಕಲೆಗೆ ಒಂದು ವೇದಿಕೆ ಪೂರ ಇತ್ತೆ ಕೊರಂಡು ಅವೇ ಎಂಕಲೆಗಿತ್ತೆ ಕರೆಕ್ಟ್ ಕರೆಕ್ಟ್ ಕೊರಂಡು ನಾಟಕಲ ಮಸ್ತ್ ತಿಕ್ಕಂಡು ಎಂಕಲೆಗೆ ಡ್ರಾಮಲ ಮಸ್ತ್ ಡ್ರಾಮಾ ಮಸ್ತ್ ತಿಕ್ಕಂಡು ಎಂಕಲ ಟೀಮ್ ನಾನು ಎಂಕಲ್ತೆ 3 ಜನ ಒಂಜಿ 4 ಜನ ಅಲ್ಲದೆ ಒಂಜಿ ಟೀಮ್ ಉಡುಲ್ಲ ಎಂಕುಲು ಕರೆಕ್ಟ್ ಶರತ್ನ ಮ್ಯೂಸಿಕ್ ಎಂಕಲ 3 ಜನ ಆ್ಯಕ್ಟ್ ಮಾಡಲು ಒಂಜಿ ಟೀಮ್ ಉಡುಲ್ಲ 4 ಜನ ಅಲ್ಲ ಅಜ್ಜ ನಾಟಕಲು ಒಂದೇ ಮಸ್ತ್ ತಿಕ್ಕೊಂಡು ಅಂಚಾದ ಅವು ಪ್ಲಸ್ ಎಂಕಲೆ ಆ ವೇದಿಕೆ ಮಲ್ಲವಿದೆ ಅವು ಒಂದತ್ತು ಅವು ನಿಜವಾದ್ಲ ಪೂರಗುಲ ಪನ್ಪೇರು ಇದೀಗ ಮಲ್ಲ ಕಲಾವಿದರು ಆಯ್ತಾ ಪೂರ ಮಲ್ಲ ಕಲಾವಿದರಲ್ಲ ಇದೆ ನವೀನಣ್ಣೆ ಕಾಪಿಗಾಡ್ ಮಾಡಿ ಅಗುಲ ಪನ್ಪೇರು ಇತ್ತು ಅಗುಲ್ ಪನ್ಪೇರು ಅಗುಲು ಎತ್ತೋ ಕಲಾವಿದರಿಗೆ ಎಂದು ಕರ್ನು ಆ ವೇದಿಕೆ ಮಸ್ತ್ ಒಂದು ಕರಿಯರ್ ಇತ್ತ ನಿಕನ ಟೀಮ್ ಉಡು ನಮ್ಮ ಒರಿತಿನ ಮೊಕುಲ್ ಮರ್ವಿನ್ ಶಿರುವ ಅಕುಲು ಎಂಚ ಇರಗಿಕಿನ ನಿಕಲ್ ಒಂಜಿತ ಟೀಮ್ ಅಪ್ ಆಯರತೆ ಮರ್ವಿನ್ ಶಂಸಾ ಪನ್ನಗ ನಾಲ್ಕು ಬುಧರ್ ಪಂಡೆ ಶರತಿರ್ನ ಬುಧರ್ ಬರ್ಪುಂಡು ಮರ್ವಿನ್ ಬರ್ಪುಂಡು ಸಂದೀಪ್ ನ ಬರ್ಪುಂಡು ಸಂದೀಪ್ ಇರ್ ಪಂಡರ್ ಆಲ್ರೆಡಿ ಇರ್ ನಾಟಕಕ್ಕೆ ಪೋಂತಾರ ಆರ್ಟಿಸ್ಟ್ ಆದಿತ್ಯರು ಈರರಿಗೆ ಮೇಕಪ್ ಮಂತಂತಾರ ಮರ್ವಿನ್ ಎಂಚ ಆಡ್ ಆಯ್ತು ಮರ್ವಿನ್ ಕಾಪದ ಮರ್ವಿನ್ ಕಲಾರಂಗ ಬೊಕ್ಕ ಮೂಲು ನಾಟಕ ಟೀಮ್ ಇತ್ತು ಕಾರ್ಕಲಡ್ ಮರ್ವಿನ್ ಅದಗ ಲೇಡಿ ಕಾಮಿಡಿ ಆದ್ಮಲ್ತ ಅಂತೀರು ಅಪಗ ಮರ್ವಿನ್ ಸಾಧಾರಣ ಸ್ಕೂಲ್ ಟೈಮ್ ಉಡು ಲೇಡಿ ಆರ್ಟಿಸ್ಟ್ ಮರ್ವಿನ್ ಇತ್ತೋರು ಅದಗ ಸೋಬರಾದ ಎಡ್ಡೆ ಅವರು ಭಯಂಕರ ಫೇಮಸ್ ಆದಿತ್ತೀರಿ ಮರ್ವಿನ್ ಶಿರುವ ಬಂದು ಎಡ್ಡೆ ಇಂಟ್ರೆಸ್ಟೆಡ್ ಮರ್ವಿನ್ಲ ಹವ್ಯಾಸಿ ಆದಿ ಬೋತೀನಿ ಮಸ್ತ್ ಐದ ಕಾರಣ ಸ್ಕೂಲು ಐದಕ್ಕೆ ಕಾಪು ರಂಗತರಂಗ ತೀರಿರು ಮರ್ವಿನ್ ಕಾಪು ರಂಗತರಂಗ ಅಲ್ಪಾರು ಇರಗೆ 2001 ಗದಾನೆ ಸೇರ್ತಿರಾರು ಕಾಪು ಟೀಮಾರ್ ಅಲ್ಪ ಯಾನು ನಮ್ಮ ಪೋಯಿನಿ ಪದ್ರಾಟೆಗೆ ಎಂಕಲು ಬಲೆದಲ್ಲಿ ಪದ್ರಾಟೆ ಅದ ಎಂಕಲೆ 10 ವರ್ಷದ ಮರ್ವಿನ ಒಂದುಂಡು ಎಂಕಲು ಟಚ್ ಉಂಡು ಎಂಕಲ್ ಶರತ್ನ ಏನ ಪನ್ನಗ ಶರತ್ ಅಪ್ಪಗ 3 ಮುತ್ತು ಕಂಪ್ಯೂಟರ್ ಅಂದ್ ಇರಗ ಇತ ಲ್ಯಾಪ್ಟಾಪ್ ಅದಾಗ ಶರತ್ನ ಕಂಪ್ಯೂಟರ್ ಮಲ್ಲ ಅಂದ ಟಿವಿ ಒಂದಿತ್ತು ಅದಾಗ ಅಪ್ಪಗ ಶರತ್ನ ಪಕ್ಕ ಶರತ್ನ ಕೀಬೋರ್ಡು ಶರತ್ ಎಂಗೆಲ್ಲ ಪೂರ ಯುವಕ ಮಂಡ ಬರ್ದಂತನ ಅದಾಗ ಮ್ಯೂಸಿಕ್ ಇತ್ತೆ 3 ಜನ ಬರುವಂತೀರ ಒಂಜಿ ಕೀಬೋರ್ಡು ಪ್ಯಾಡ್ ಸಿಂಗರ್ 3 ಜನ ಶರತ್ ಎಂಕಲ ಪೂರ ಮ್ಯೂಸಿಕ್ ಶರತ್ ಬರ್ಕೊಂಡು ಎಂಕಲ ಭಾರಿ ಮಲ್ಲ ವಿಷಯ ಅದಾಗ ಶರತ್ ಪನ್ನ ಭಯಂಕರ ಒಂದದೆ ಮ್ಯೂಸಿಕ್ ಟೈಮಿಂಗ್ಸ್ ಪೂರ ಎಂಕಲಿಗೆ ಅದ ಟ್ರೈ ಎಲ್ಲ ಬಿಡ್ಚಿ ಅದಾಗ ಎಂಕಲ ಧೈರ್ಯ ಅದಾಗ ಇದನಿಕುಲ್ ಮ್ಯೂಸಿಕ್ ಇಜ್ಜಂದ ಪ್ರಾಕ್ಟೀಸ್ ಎಂಚ ಮನ್ಪೋರ್ ಬಂಗ ಎಂಚ ಅಲ್ಪನ್ ಅತ ನಿಕನ ಪ್ರಾಕ್ಟೀಸ್ ಸೆಷನ್ಗ್ ಪ್ರತಿಯೊಂಜಕ್ಲ ಮ್ಯೂಸಿಕ್ ದರ್ ಬೋಡೆ ಬಗ ಡೈರೆಕ್ಟಿಂಗ್ ಮಲ್ದು ಜೈದ ಮಟಲ ಇಡ್ಡೆ ಮಟಲ ಅವಲ್ ಬಲೆ ಅವಲ್ ಪಾಡು ಮೂಲು ಅವ ಮಲ್ದು ಜೈದ ಮಟ ಪ್ರತಿಯೊಂಜಿ ಪ್ರಾಕ್ಟೀಸ್ ಬೋಡೆ ಆರ್ಲ ಪಾರ್ಟ್ ಐಟ್ ಕರೆಕ್ಟ್ ಇರಗ ಎನ್ನ ಎಂದಿಟ್ಟು ಕಾನ್ಸೆಪ್ಟ್ ಎನ್ನ ಇಂಚ ಬನ್ನಗ ಇರ ಒಂಜಿ ಕಾನ್ಸೆಪ್ಟ್ ಮಲ್ಪನಗ ಇರಗ ಅವು 60% ಮಾತ್ರ ಇರಗ ಅವು 40 ದೇರ್ಪುನ್ ಮ್ಯೂಸಿಕ್ ಅವಲ್ ಟೈಮಿಂಗ್ಸ್ ಪೂರ ಕರೆಕ್ಟ್ ಅವು ಸತ್ಯ ಅದೇ ಆರ್ಟಿಸ್ಟ್ ನ ಆಕ್ಟಿಂಗ್ ದೆತ್ತು ತೋಜಡನು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ನಾವು ಇಂಚ ತಿರುಗನೇಕ್ಲ ಪಾಡುವೇರು ಇಂಚ ತೂಪನೇಕ್ಲ ಪಾಡುವೇರು ಅವು ನಮ್ಮ ಕೊರ್ಪ ಅವಳ ಟೈಮಿಂಗ್ಸ್ ಅವು ಪೂರ ಕೊರ್ಪುನ ಮ್ಯೂಸಿಕ್ ಕರೆಕ್ಟ್ ಮ್ಯೂಸಿಕ್ ಮೇನ್ ಅವಳು ಅಂಚೆಲ್ಲ ಪಾಡ್ನೇಟ ಅವು ಶರತ್ ಒಂಜೆಂಗೆಲ್ಲ ಅಲ್ಪ ಟೈಮಿಂಗ್ಸ್ ಇರ್ತಲ್ಲ ತೊಂದರೆ ಅದು ಗೊತ್ತುಂಡು ಅವ್ರು ಇಂಚೆ ತಿರುಗಿನ ಅವ್ರನ್ನ ಕಣ್ಣು ಅವ್ರನ್ನ ಶರತ್ ಇಂಚೆ ಬಂದಾಗ ಒಂದು ಮೌಸ್ ಇಂಚಪ್ಪನು ಅಣ್ಣ ಮೌಸ್ ಮೂಲತ ನಾ ಕ್ಲಿಕ್ ಕೂತುಡು ಆ ಜನ ಅವ್ರ ಕಣ್ಣವಲು ಉಪ್ಪು ಸ್ಟೇಜ್ ಉಪ್ಪು ಆತೊಂಜಿ ಹೊಂದಾಣಿಕೆ ಆತು ಪ್ರಾಕ್ಟೀಸ್ ಆಗಿ ನಡೆದು ಹೋಗ್ತದೆ ಇರೇಗ ಪ್ರಸನ್ನ ಶೆಟ್ಟಿ ಏಪ ಯಾನೂರಿ ಎಡ್ಡೆ ಡೈಲಾಗ್ ರೈಟರ್ ಬಂದು ಫಸ್ಟ್ ಫ್ಲಾಶ್ ಆಯ್ನಿ ಎಂಚವು ಡೈಲಾಗ್ ಬರೇಪುನ ಅಂಚಿನ ಕಲೆ ನನಲ್ಲ ಆತು ಜನ ಪಟ್ರೆ ಹೆಜ್ಜಿ ಅತಿ ತಂಜಿ ಸಕ್ಸಸ್ ಗಿರ್ಗಿಟ್ಟದ ಸಕ್ಸಸ್ ಗಿರ್ಗಿಟ್ಲ ಬಂದ ಯಾ ಪನಡೆ ಯಾನ್ ಇಂಚ ಅಮ್ಮೇರ್ ಪೊಲೀಸ್ ಶೂಟಿಂಗ್ ದ ಟೈಮ್ ಉಡು ರೂಪೇಶ್ ಇಂಚಿನ ಸಂಧಿ ಬಿಡಬಾರ್ದು ನಮ್ಮನ್ನ ಪ್ರೋ ಒಂದುಂಡು
ನಮ್ಮನೊಂಜಿ ಪ್ರೊಜೆಕ್ಟ್ ಉಂಡು ಆಯ್ತು ಅಕ್ಕ ಸಂದೀಪ್ ಸಂದೀಪ್ ಅವರ ಬಂಡೆ ಇಂಚ ಪ್ರಸನ್ನ ಫ್ರೀ ಇಲ್ಲೇರು ಪ್ರಸನ್ನ ಒಟ್ಟು ಬರ ಸಂದೀಪ್ ಟೈಮ್ ಇಂಚ ಒಬ್ಬರ ಸಂದೀಪ್ ಒಬ್ಬರ ಬರ್ತಾರೆ ನಮ್ಮ ಮಲ್ಪುಗ ನೆಂಡ ಪ್ರಸನ್ನ ಪುರ ಮಲ್ಪುಗ ಒಂದು ನಂಗೆ ಪುರ ಒಂದು ಸೆಟ್ ಮಲ್ಪಡು ಆ ಥರ ರೂಪೇಶ್ ಬರ್ತೇನೆ ಎಂಕ್ ಅವಂತುಂಡು ಎಂಚ ಮಾರೆ ಒಂದು ಬರೆಯೋಲ್ಯ ಸತ್ಯ ಮನ್ಪೆ ಒಂದು ಭಾರಿ ಕಷ್ಟ ಅದ ಡೈಲಾಗ್ ಬರೀತೀನಿ ಅತ್ತತ್ತು ಅವು ವಿಷಯ ಅತ್ತು ಹೆಂಗೆ ದಯವನ್ನು ನಮ್ಮ ನಾಟಕ ಅನ್ನೋಲ್ತು ನಗುಲು ಅವ್ರು ಬೋಲು ಫಿಲಿಮ್ ಎಂಚ ಮಾರೆ ಬೊಕ್ಕ ಅದನ್ನು ಎಂಕಲ್ಲ ಫ್ಲೇವರ್ ಉಂಡದು ಈ ಒಂದೇ ಪೂರ ಐತೆ ಬ್ರಿಟಿಷ್ನ ಅವು ಒಂದು ಬೊಕ್ಕ ಈಗೆಲ್ಲ ಈ ಎಕ್ಸಾಂಪಲ್ ಕೊರ್ಪುಂಡಲ್ಲ ಒಂಜಿ ಅಂಚಿನ ಆಯ್ಲಕ ಒಂದೊಂದು ಇದೆ ಸೂರಜ್ ಕುಲ್ದಿನ ಒಂಜಿ ಮಲ್ಲ ಒಂದು ಕುಲ್ದಿ ಒಂಜಿ ಅಂಚ ಇದು ಸೂರಜ್ ಕುಲ್ದಿನ ಒಂಜಿ ಕ್ಯಾರೆಟ್ ಇಂದು ತೂನಗ ಇಂಕೊಂಜಿ ಮೇರೇನ ಕುಲ್ಲಾದಲ್ಲ ಕಾಪುಂಡು ಮನ್ಪತ್ತೆ ಅಂಚಿನ ಒಂಜಿ ಎಂಕಲ್ಲ ಈ ಕಾಮಿಡಿದ ಪೂರ ಅಂಚಿನ ಒಂದು ಜನಕ್ಲಿಗೆ ಎಂಚ ಪಾತ್ರ ದಾದಂತ ಯಾನಲ್ಲ ಎನ್ನದು ಸತ್ಯ ಪನ್ನೊಂದಂಡ ಗಿರ್ಗಿಟದ ಒಂದು ಲಂಚನೆ ಯಾನ್ ಎನ್ನದು ತಿಜಿ ಯಾನು ಸತ್ಯ ಎಂಕೆ ಒಂಜಿ ನೆಕ್ ರೂಪೇಶ್ ಯಾನ್ ಯಾಪಲ ಮರಪುನಜ್ ಡೈಲಾಗ್ ಖಂಡಿತ ಎಂಕ್ ಗೊತ್ತು ಯಾನ್ ಬರೆಪೆ ಅನ್ ಯಾನ್ ಬರೆಪೆ ಬರವೇ ಬಂದು ಗೊತ್ತಿನ ರೂಪೇಶ್ಗೆ ಪನ್ಯ ಖಂಡಿತ ಅದೇ ಹೆಂಗ್ ಗೊತ್ತು ಜೊತೆ ಯಾನ್ ಬರೆಪೆ ಎಂಸಿತ್ತೇರೆ ಅಂಚಾದ ಹೆಂಗೆ ಖಂಡಿತ ಅವು ಏನನ ರೂಪೇಶ್ ಏನನ ಇನಿ ಡೈಲಾಗ್ ಸಂಭಾಷಣೆ ಅಂತಂಜಿ ಅವನು ಒಂದು ಮಂತಿನಿ ರೂಪೇಶ್ ಹೆಂಗೆ ಅದನ್ನೇ ಅದು ಗಿರ್ಗಿಟ್ಟದ ಪ್ರೊಸೆಸ್ ಎಂಚ ಇತ್ತಂದು ವಾರಿ ಎಂದತ್ತನು ಗಿರ್ಗಿಟ್ ಬಂದಾಗ ಹೆಂಕುಲು ಮಸ್ತ್ ಬರೆದು ಮಸ್ತ್ ಟೈಮ್ ತಾಗದ ಒಂಜಿ 45 ದಿನ ಮಿತ್ತಾದ ನೈ ಖಾಲಿ ಡೈಲಾಗ್ ಸ್ಕ್ರಿಪ್ಟ್ ಬರೆಯಾರೆ ಮಸ್ತ್ ಟೈಮ್ ತಾಗದ ಸ್ಕ್ರಿಪ್ಟೆಡ್ ಲ ಇನ್ವಾಲ್ವ್ ಆದಿತ್ತಾರೆ ಗಿರ್ಗಿಟ್ಟದ ಖಾಲಿ ಡೈಲಾಗ್ ವರ್ಷನ್ ಮಾತ್ರ ಸ್ಕ್ರೀನ್ ಪ್ಲೇ ಬರ್ತೇವೆ ಸ್ಕ್ರೀನ್ ಪ್ಲೇ ಬರ್ದು ಹೆಂಗೆ ಒಟ್ಟು ಕೊಂಚ ಒಂದು ಮಂತದ್ದು ಇಂಚ ಆವಡು ಭಾರಿ ಅವು ಮಸ್ತ್ ಟೈಮು ಬರೀತಾರೆ ವಿನೀತ್ ಸ್ಕ್ರೀನ್ ಪ್ಲೇ ಇರ್ತಾರೆ ವಿನೀತ್ ಅಂಚ ಪೂರ ಅದು ಬರೆಯರ ಶೋಕ್ ಮಂತದ್ದು ಒಂಜಿ ದೇವರ ಒಂಜಿ ಪ್ರಾಡಕ್ಟ್ ಗಡ್ಡೆ ಬರ್ತದೆ ದೇವರನ ದಯ ಅಂಚ ಬಟ್ 40 ದಿನದ ಪ್ರೊಸೆಸ್ಡ್ ಎಂಚಿನ ಮಾತ ಚೇಂಜಸ್ ಮನಮಲ್ಲ ಆತನ ಐಟ್ ನಿಜವಾದ ಇರಗ ಎಡಿಟಿಂಗ್ದ ಅಲ್ಪ ಪೂರ ಮಸ್ತ್ ಆತನ್ರಿ ಅವು ಬೊಡ್ಚಿ ಇಂಚ ಒಂಜಿ ಒಂದು ಮನ್ಪುಗ ಒಂಚೂರು ಲಾಂಗ್ ಆಪುಂಡು ಅದಕ್ಕೆ ಟ್ರಿಮ್ ಆತದ ಇಂಚ ಬೋರ್ಡ್ ಅವರ ಮಸ್ತ್ ಬೊಕ್ಕ ರೂಪೇಶ್ ಈನ ಮಂದೇರು ಬಂದಾಗ ಅವನು ಫುಲ್ ಸ್ಟಡಿ ಮಂದೇರು ಐಕ್ ಆ ಪಿಕ್ಚರ್ ಸ್ಟಡಿ ಇರ್ದಿಲ್ಲ ಅರ್ನ ಅವನೇನೆ ಐಕ್ ಬಿಡ್ತೇರು ಸರ್ವಸ್ವ ಹಾಂ ಖಂಡಿತ ಗಿರ್ಗಿಟ್ ಅವನ್ನಾರೇ ಗಿರ್ಗಿಟ್ ಎತ್ತಿನದಾಗ ಅತಾನೆ ಸಕ್ಸಸ್ ಎತ್ತಾಣ ಆ ಜನಕ್ಕೆ ಅದಾಗ ಗಿರ್ಗಿಟ್ ಎತ್ತು ಸರಿ ಫೋನ್ ಬಂದಾಗ ಫೋನ್ ಮಲ್ಪುಂಡು ಈನ ಫೋನು ಪ್ರಸನ್ನ ಎಂತ ಉಂಚ ಅಲ್ಪಗ ಇಂಚ ಈನ ಅಲ್ಪನು ಪನ್ನಗ ಆಣತೆ ಐತೆ ಓಕೆ ಐತೆ ಪಾಡ್ಗತೆ ನಾನು ಎಡಿಟಿಂಗ್ ಆನ ಭಯಂಕರ ಆತು ಟೆನ್ಷನ್ ಇತ್ತೆ ರೂಪೇಶ್ ಪನ್ನ ಆರು ಇತ್ತೆ ಸಕ್ಸಸ್ ಅಂದು ಮಸ್ತ್ ಭಂಗ ಬೈದಾರೆ ಈಗ ಅವು ಫಿಲ್ಮ್ ಮಸ್ತ್ ಭಂಗ ಬೈದಾರೆ ಗಿರ್ಗಿಟ್ಟದ ಓಲು ನಿಖಲ್ನ ರೈಟಿಂಗ್ ಒಂದು ಮಾತು ಆತೀನಿ ರೈಟಿಂಗ್ ಮೂಲ ಬೈಲೂರು ಆತಂಡೆ ಬೈಲೂರು ಪಕ್ಕ ಮೂಲ ಪಡುಬಿದ್ರೆ ಒಂಜಿ ಇಲ್ಲಾಡು ಅಲ್ಪ ಆತಂಡೆ ಶಶಿನ 45 ದಿನದ ಪ್ರೊಸೆಸ್ ಬಂದ ಅದೇ ಎಂಗಲ ಎದಲ್ಲ ಅಜ್ಜಿ ಎಂಗಲ ಮಧ್ಯ ಬ್ರೇಕ್ ಉಂಡು ಬ್ರೇಕ್ ಆದ ಅಂಚ ಬರೆ ಮಧ್ಯಾಹ್ನ ಅದೆಲ್ಲ ಬರೆ ಒಂದತ್ತು ಜನ 2 ತಿಂಗಳಿಗೆ ತಂದ ಬರೆಯರೆ ಇತ್ತೀರೆಗೆ ಬರವಣಿಗೆ ಒರಿಯಗೆ ಬರೆ ಹೊಡಿಯಿಂದ ಬಂದಾಗ ಪ್ರಸನ್ನರಿಗೆ ವಾ ಮೂಡು ವಾ ಫೀಲ್ ಮುಖ್ಯ ಒಂಜಿ ಬರವಣಿಗೆ ಬರೆ ಹೊಡು ಅಂದ ಅವು ಬಂದಾಗ ಇರಿಗೆ ಟೆನ್ಷನ್ ಇತ್ತಂದ ಅವ್ಲು ಆಪಿ ಬರೆಯಾರೆ ಆಪೀಸ್ ಒಂಜಿನ ಒಕ್ಕೊಂಜಿ ಬಂದಾಗ ಇಂಚ ನಮ್ಮ ಪಾತಿರ ನಮ್ಮ ಮೈಂಡ್ ಇಂಚ ಪೋಂಡ ಇಂಚ ಡೈಲಾಗ್ ಪೋಂಡ ಎಂಚಂದು ಪಾತಿರ ಒಂದೇ ಪೋಂಡ ಇಂಚ ಬರು ಅಂಚತ್ತನೇರೆ ಒಂಜಿ ದಿನಕ್ಕೂ ಅರ್ಧ ಸೀನ್ ಲಾವು ಒಂಜಿ ಸೀನ್ 2-3 ಸೀನ್ ಲಾವು ಇದು ಮೂಜಿ ಮಿನಿದ ಸೀನ್ 3 ಸೀನ್ ಲಾವು ಒಂದಿನ ಸ್ಪೀಡ್ ಪೋಂಡ ಒಂಜಿ ಕುಳ್ಳ ಇದು ನಡಿಗೆ ಸ್ಟ್ರಕ್ ಆಪು ఒక ಚರ್ಚೆ ಮಲ್ಪಡವನದೆ ಆಯ್ತು ಬಾಯಿ ಬತ್ತಿನಲ್ಲ ಬರ್ಯಾರ ಓಕೆನಾ ಇನ್ನು ಜನಗಳೊಂದು ಆಡಿಯನ್ಸ್ ಅದೇ ಅಗಲ ಇಂಚ ಬಂದಾಗ ರೂಪೇಶ್ ಇಂಚ ಮಂತ್ ಒಂದುತ್ತಾರೆ ಇಂಚ ಬರಗಲ್ಲ ಆ್ಯಕ್ಟಿಂಗ್ ಲೆಕ್ಕ ಮಲ್ಪುಂಡು ಡೈಲಾಗ್ ಬಂದ್ಪುನ ಅಂದಿ ಒಂದು ಹಾಲ್ಡ್ ಕುಲ್ದೆ ಎಂಕಲ್ ಮಂತೊಂತೆ ರೂಪೇಶ್ ಇಂಚ ಅವು ಡೈಲಾಗ್ ಬರ ಇಂಚ ಪನ್ನ ಆಯ್ತು ಇನ್ವಾಲ್ವ್ಮೆಂಟ್ ಕರೆಕ್ಟ್ ಬೊಕ್ಕೊಂಜಿ ಎಂಕಿತ್ತ ಇರ್ ಪನ್ನ ನೆಕ್ ಎಂಕ್ ಸಿಂಕ ಒಂದೊಂದು ಇರ್ನ ಲೈಫ್ ಮೇಕಪ್ ಒಂಜಿ ಸ್ಟೋರಿ ಉಂಡತಿ ಅವು ಇರ್ನ ಕಥೆನೇ ಆ ಪಿಕ್ಚರ್ ಗೆ 2 ಮಂತ್ ಅವು ರೂಪೇಶ್ ನಾವು
ಕ್ಯಾರೆಕ್ಟರ್ ಪೂರ ರೂಪ ಪೂರ ಹಿಂಗೆ ಮನವಂತೀರ ಅದಕ್ಕೆ ಇರ್ನ ಉಣ್ಣು ಮಾರಾಯ್ಡು ಮೇಕಪ್ ದ ಬಂದು ಅದು ಮನವಂತೀರ ಅಂದಂದು ಮೇಕಪ್ ದ ಬರು ಎಡ್ಡೆ ವರ್ಕೌಟ್ ಆತಂಡ ಒಬ್ಬರು ಎಡ್ಡೆ ಪಾಸ್ ಆತನ ಗಿರ್ಗಿಟ್ ಸಿನಿಮಾ ಇರ್ನ ಲೈಫ್ ಗೊಂಜಿ ಬಾರಿ ಮಲ್ಲ ಸಕ್ಸಸ್ ಖಂಡಿತ ಹೆಂಗ ಮಸ್ತ್ ಹೊಂದ್ಕೊಂಡು ಗಿರ್ಗಿಟ್ ಸಿನಿಮಾ ಒಂಜಿ ಗುರುತಿಸುವಿಕೆ ಅಂದು ಒಂಜಿ ಏನೋ ಅನ್ಪೇರೆ ನಾನು ಓಲು ಮಾಡರ ಇದು ಗಿರ್ಗಿಟ್ ಒಂಜಿ ಸಿನಿಮಾ ಸಂಭಾಷಣೆ ಬರೀತಿನ ಮಸ್ತ್ ಜನ ಗುರುತಿಸೋರು ಖಂಡಿತ ಬಲೆ ತೆಲಿಪಾಲೆ ಹಿಡ್ದು ಬಕ್ಕ ಒಂಜಿ ಗಿರ್ಗಿಟ್ ಒಂಜಿ ಫಿಲ್ಮ್ದ ಒಂದು ಏಟು ನಾನು ಎನ್ನದು ತಿಂದೆ ನನ್ನ ಲೈಫುಡು 100% ನಾನು ಎನ್ನದು ಏನೊಂಜಿ ಇಂಚ ನಾನೊಂಜಿ ಸಂಭಾಷಣೆ ಬರಪೆ ನಾನು ಇನ್ನದು ಖಂಡಿತ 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 ಪಕ್ಕ ಹೆಂಗೆ ಈ ಸಂದೀಪು ಹೆಂಗೆ ಸಪೋರ್ಟ್ ಬರ್ಪೆ ನಾನು ಐತೆ ಈ ಸ್ಕ್ರಿಪ್ಟ್ದ ವಿಷಯ ಬರ್ರಜಿ ಫಿಲ್ಮುದ ಇಟ್ಟು ನಾನು ಫಸ್ಟ್ ಒಂದು ಸಂದೀಪ್ ಒಂಜಿ ಫೋನ್ ಮನ್ಪೆ ಇಂಚ ಒಂಜಿ ಬರೋದು ಮಾರ ಇಂಚ ಮನ್ಪೋಲ್ಯ ಅನ್ನ ಅದು ಹೆಂಗೆ ಒಂಚೂರು ಡಿಸ್ಕಷನ್ ಹೆಂಗಲ್ಲ ನಾಟಕ ಸ್ಕ್ರಿಪ್ಟ್ ಇಂಚ ಇಂಚ ಅನ್ಪೋಲ್ಯ ಬಕ್ಕ ಏನು ಈತೆ ಹೂವು ಅಂಡಲ್ಲ ನಾನು ರಾಡ ಪನ್ಪೆ ಇಂಚ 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 ಮಾರ ಇಂಚ ಇಂಚ ಪಂತ ಇಂಚ ಪಂತ ಇದು ಸಿನಿಮಾದ ವಿಷಯ ಓಕೆನಾ ಅಂಚಕೇನು ಕೇನು ಐಟ್ ನಮ್ಮದಲ್ಲ ಎಲ್ಲೇ ಗೊತ್ತಾಂಡಿ ಇರಗ ಎಲ್ಲೇ ಆಡಿಯನ್ಸ್ ಅದೇ ನಮ್ಮ ಅವೇನು ಮನ್ಪೋಡು ಐಟ್ ಎಲ್ಲೇ ಪ್ರತಿಯೊಂದು ವಿಷಯ ಇರಲ್ಲ ಹೊಂದೇನು ಅವು ನಾನು ಒಂದು ಎನ್ನನೇ ಡೈಲಾಗ್ ಎನ್ನನೇ ಒಂದು ಅಂಚ ಬರ್ರಿ ಅವು ಡಿಸ್ಕಷನ್ ಮಾಡ್ಬೋದು ಈರೊಂದು ಆಡಿಯನ್ಸ್ ಇರ ಗೊತ್ತಾಡೋ ಅವು ಡೈಲಾಗ್ ಇರಗ ಓಕೆನಾ ಖುಷಿ ಅಣ್ಣ ಇದು ಓಕೆ ಫೈನಲ್ ಕರೆಕ್ಟ್ ಅದೇ ಈತ ಪ್ರಸನ್ನ ಶೆಟ್ಟರಡಿಗೆ ಏನುಂಡ ಪ್ರಸನ್ನ ಶೆಟ್ಟಿ ಕಲಾವಿದೆ ಆ ಪೂಜಿ ಬಂದಂಡ ಜೀವನದ ದಾದಾತಿ ಯಾನೈತೆ ಟೆಂಪ ಬಾಳ್ದು ಸೆಂಟ್ರಿಂಗ್ದ ಅವು ಪೂರ ಅವು ಅವೇ ಮಾಡ್ದೆ ಯಾನು ಎನ್ನ ಟೆಂಪೋಡು ಯಾನು ಹೂ ಪಾಡ್ದು ಜೀವನಲಿ ತಿಪ್ಪಿ ಬಾರ್ದೆ ತೆಪ್ಪು ಬಾರ್ದೆ ಲೋಡ್ ಪೂರ ಲೋಡ್ ಕಾಣಬಹುದು ಯಾನೆ ಈರು ಬಾರ ಯಾನ್ ಬಾರ್ದ ಗೋಣಿ ತುಂಬುದೆ ಬಾರ್ದ ಗೋಣಿ ಗೊತ್ತ ಅರಿಗೋನದಿಲ್ಲ ಬಾರ್ದೆ ಅದಾಗ ಎಂಗಲ್ಲ ಸ್ಟ್ಯಾಂಡರ್ಡ್ ವರ್ಮ ಟೆಂಪ ಏನು ಗುಂದನು ಒಂಜಿ ಅಲ್ಪ ಪೋರ್ಲ ಕಾಂಪಿಟೇಷನ್ ಈರು ಇತ್ತೆ ಒಂಜಿ ಮಿನಿಮಮ್ ಬಾಡಿಗೆ 300 ರೂಪಾಯಿ ಅದ 30 ರೂಪಾಯಿ ಬರೋಂತಿ ನಿಂಗು ಪೆಟ್ರೋಲ್ ರೇಟ್ ಏತ್ಲಪ್ಪಾಡು ಇರು ಪೆಟ್ರೋಲ್ ಏತ್ಲಪ್ಪಾಡು ಲೆಕ್ಕ ಮಾಡಿ ಇತ್ತೆ ಡೀಸೆಲ್ 100 ರೂಪಾಯಿ ಆತನು ಎಂಗ್ಲಪ್ಪ 30 40 ಅದಕ್ಕೆ 2 ಕಿಲೋಮೀಟರ್ ಬನ್ನಿ ಅಂತ 30 ಬನ್ನಿ ಅನ್ನತ್ತೆ ಅದು ಕಮ್ಮಿ ಬರೋಂತುಂಡು 5 ಗೋಣಿ ಸಿಮೆಂಟ್ ಇಜ್ಜಿಡಲ್ಲ ಜಂಕುಲ್ ಎಡೆಗೆ ದೇರ್ ಪುನಃ ಪ್ಯಾಂಟ್ ಫುಲ್ ಫೋಲ್ಡ್ ಮಾಡಿ ಕೈ ಫೋಲ್ಡ್ ಮಾಡಿ ಪೂರ ಮಾಡದ ಯಾರು ಬಾರ್ದಾಗ ಎನ್ನ ಫ್ರೆಂಡ್ಗಳ ಇತ್ತಲ್ಲ ನೆನಪಡ ಎನ್ನ ಫ್ರೆಂಡ್ಗಳು ಬರ ಎನ್ನಟ್ಟು ಬರ್ಪುಣ ಅದಾಗ ಗಮ್ಮತ್ತಾಗಲ್ಲ ಯಾರು ಬರ್ಪುಣ ಅಗುಲ್ ಬರ್ತದೆ ಎಂಗಲ್ಲ ಬಾರ್ದ ಗೋಣಿ ಬರುತ್ತೆ ಗಾಡಿ ಬಾರ್ದ ಹೆಂಗಲ್ಲ ಎತ್ತಂಜಿ ಒಂಜಿ ಎಲ್ಲ ಪಿಕಪ್ಪಿನ್ಗೆ ತಂದೆ ನಾನು 3 ವೀಲರ್ ಹತ್ತೀನಿ ಪಿಕಪ್ಗೆ ತಂದೆ ಖಂಡಿತ ಸ್ಪೆಷಲ್ ಹೋಗ್ಲ ಇದೆ ವಾಲಿಬಾಲ್ ಟೀಮ್ ಹೆಂಗಲ್ಲ ಇರ್ಬೋದ ಒಂಜಿ ಆಯ್ ಸರ್ವಿಸ್ ಪಾಯಿಂಟ್ನಲ್ಲಿ ಒಂದು ಪಾಯಿಂಟ್ ಉಂಟು ಕರೆಕ್ಟ್ ಅದೇ ಅಲ್ಲದೆ ಲಿಫ್ಟ್ ಯಾನು ಸ್ಮ್ಯಾಶ್ ಹಾಕೊಂಡೆ ಏನು ಅಲ್ಪಡೆ ಕೊರೋಡದೆ ಇಜ್ಜಿನ ಅವ್ರು ಹಾಕೊಂಡು ಅವಲೇ ಪೂರ್ಣದೆ ಇಜ್ಜಿನಪ್ಪಿದೆ ಕರೆಕ್ಟ್ ಅದೇ ಅಂಚಿನ ಸೇಮ್ ವಾಲಿಬಾಲ್ ಮ್ಯಾಚ್ ಕರೆಕ್ಟ್ 100% ನಮ್ಮ ಒಂದು ಟೀಮು ಐಕ್ ಸಪೋರ್ಟೇ ಪ್ರತಿಯೊಂದು ವಿಷಯ ಇಡಲ್ಲ ನಮಗೆ ಟೀಮು ಅದ ಬೊಕ್ಕ ಒಂಜಿ ಮೇಯ್ನ್ ಬಂದ ಡಿಸ್ಕಷನ್ ಒಂಜಿ ಎನ್ನ ಒಂದಿಟ್ಟು ಏನೋ ನಾಟಕ ಬರೆಯಬೇಕು ಎನ್ನ ಚೈತನ್ಯ ಕಲಾ ಬೈಲೂರು ನಾಟಕ ಎನ್ನ ವರ್ಷ ನಾಟಕ ಹೆಂಗೆ ಎನ್ನೊಂಜಿ ಮಲ್ಲ ಎನ್ನ ಲೈಫುಡು ಹೆಂಗೊಂಜಿ ಆಸೆ ಯಾನ್ ಕಲಾವಿದೆ ಗೊತ್ತಾನೆ ಯಾನ್ ಕಲಾವಿದೆ ಎನ್ನಡ್ದು ಬೊಕ್ಕ ನಮ್ಮ ಈನ ಮಲ್ತ ಕಲಾವಿದೆ ಒಂಜಿ ಒಂದೇ ಟೀನ ಮಲ್ತ ಎನ್ನೊಂಜಿ ಆಸೆ ಎನ್ನ ಹೆಂಗೆ ಕ್ವಶ್ಚನ್ ಅರ್ಥಾಡೆ ನಮ್ಮ ಈನ ಒಂಜಿ ಅಂಕೊಂಜಿ ಆಸೆ ನಮ್ಮೊಂಜಿ ಕಲಾವಿದರು ರೆಡಿ ಮಲ್ಪೋಡು ಗೊತ್ತಾನೆ ಎನ್ನ ಇಟ್ಟಿತ್ತೆ ಒಟ್ಟಿಗೆ 22 ಜನ ಅಲ್ಲೇ ಟೆಕ್ನಿಷಿಯನ್ ಬರೋಸಿ ಚೈತನ್ಯ ತಂಡ ಮಲ್ತೆ ಇತ್ತೆ 7 ವರ್ಷ ಅದು 8 ವರ್ಷ ಇತ್ತೆ ಕಂಪ್ಲೀಟ್ ಆಂಡು ಇತ್ತೆ ಒಂಜಿ 7 ನಾಟಕ ಆಂಡು ಈ ಸಲ ಹೊಸತ್ ನಾಟಕ ಏನು ರೆಡಿ ಮಂತಂದುಲ್ಲೆ ಅಂಚ ಆಯ್ತಾ ಒಂಜಿ ನಾನು ಸ್ಕ್ರಿಪ್ಟ್ ಬರೆಯ ನಾನು ಎಡ್ಮ ಜನಟ ಒಂಜಿ ಕಾನ್ಸೆಪ್ಟ್ ಕೇನು ಎನ್ನ ಪರ್ಸನಲ್ ಆತ್ಮೀಯರ್ನಗಳ ಕೇನು ಒಪಿನಿಯನ್ ಕೇನು ಒಂದು ಇಂಚ ಮಾರು ಒಂದು ಸ್ಕ್ರಿಪ್ಟ್ ಇಂಚ ಉಂಡು ಅದು ಚೂರು ಒಂಚೂರು ನರಕ್ಕೆ ಅಡಿಗೆ ಡ್ರಾಪ್ ഞാൻ ಕೂಡ ಕೇನು ಏನ ಆಗಲ್ಲ ಸಜೆಷನ್ ಉಪ್ಪುಂಡು
ಅವು ಇಂಚ ಮಾಡ್ತಾನೆ ಒಳ್ಳೆ ವಿಷಯ ಕುಡರಡ ಸಜೆಷನ್ ದೆತೊಂದು ಈಜಿನ ಕೆಲವರು ಅಕನ ಕಥೆಯನ್ನು ಕುಡರಡ ಪನಿಯರನೆ ಪೂಡಿವೆ ಆಯ್ತು ಎಲ್ಲೇ ನಾಟಕ ತೂಪಿರದೆ ಕರೆಕ್ಟ್ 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 ಅಂಜೆ ಅಂಜೆ ಯಾನ ಅಂಚ ಬೋರ್ಡ್ ಬಂದ ಟೀಮ್ ವನ್ನಾಗ ಇರು ಪಂಡಾರದ ಟೀಮ್ ಎಂಚ ಸಪೋರ್ಟ್ ಒಂದು ಟೀಮು ಇಂಚನೆ ಪೂರ ಐಕ್ಲ ಅಕುಲ್ಲಂಚನೆ ಅಗಲ್ನಾಲ್ ಒಂಜಿ ಪ್ರಾಡಕ್ಟ್ ಅನ್ನ ನಮ್ಮಡ ಒಂಜಿ ಡಿಸ್ಕಷನ್ ಅಗಲ್ನಾಲ್ ಒಂಜಿ ಪ್ರಾಡಕ್ಟ್ ನಮ್ಮ ಡಿಸ್ಕಷನ್ ಮಲ್ಪೇರು ನಮ್ಮಲಗಳ ಡಿಸ್ಕಷನ್ ಮಲ್ಪ ಟೀಮ್ ವರ್ಕ್ ಟೀಮ್ ಬೋರ್ಡೆ ಮತ್ತೆ ಎಂಜಿಲ್ಲ ಹೈ ಇತ್ತೆ ಪ್ರಸನ್ನ ಶೆಟ್ರಿನ್ ಪನ್ಪಣಿ ಬಂದನ್ನ ಅರಂಜ್ ಸ್ಟೇಜ್ ಉಳ್ಳಿರ್ ಬಹುಶಃ ಜನಕ್ಕುಲು ಮಸ್ತ್ ಗುರುತಿಸುವಿಕೆ ಬಂತಂದುರ್ಲಿರು ಪೋಯಿನವ್ಲು ಪೂರ ಸನ್ಮಾನ ಒಂದುಂಡು ಅರೆಗೆ ಒಂಜಿ ಗೌರವದಿಕ್ ಒಂದುಂಡು ಇರ್ನ ಸ್ಟಾರ್ಟಿಂಗ್ ಸ್ಟೇಜ್ ಡೇ ಇರ್ಪಂಡ್ರ ಸ್ಟಾರ್ಟಿಂಗ್ ಸ್ಟೇಜ್ ಉಪ್ಪುನಾಗನೆ ಇರ್ನ ಪಲಯ ತೀರ್ಪೋಯಿರು ಎಲ್ಲಿಯ ಪುನಗ ಇರ್ನ ಕೊಪ್ಪ ತೀರ್ಪೋಯಿರು ಇತ್ತೆ ಒಂಜಿ ಕಾಲಘಟ್ಟಡುಲ್ಲರು ಒರಿಯೆ ಓಲನಲ ಕುಲ್ದುಪುನಗ ಆಲೋಚನೆ ಆಪುಂಡ ಈ ಒಂಜಿ ಜನಕಲ್ನ ಪ್ರೀತಿ ದಿಕ್ಕುನ ಟೈಮ್ ಎನ್ನ ಪೊಪ್ಪ ಎನ್ನ ಮೆಗ್ಗಿ ಅನ್ನೊಟ್ಟಿಗೆ ಇತ್ತದ ಎಡ್ಡೆ ಇತ್ತು ನನ್ನ ಅನ್ನೆ ಅಂಚ ಬಣ್ಣ ಇಂಚ ಏನು ಬಣ್ಣ ಹೆಂಗೆ ಪಪ್ಪ ಗೊತ್ತು ಪಪ್ಪ ಆದಾಗ ಬಾಂಬ್ ಎಡುತ್ತಾರೆ ಆರವರ ಅಂಚೆ ಬತ್ತ ವರ್ಷಗೂ ಇಂಚ ವಾರ ಅಂಚೆ 2 ವರ್ಷಗೋರ ಅಂಚೆ ಬರೋಂತಾರೆ ಇಲ್ಲಿ ಪಪ್ಪ ಆತ ಒಂದು ಜಾರು ಬತ್ತೆರಡು ಒಂಜಿ ತಿಂಗಳು 2 ತಿಂಗಳು ಇಂಚೆ 1-2 ಬೊಕ್ಕಾಜಿ ಎಂಗಳು ಮನೆ ಎಲ್ಲಿ ನಂಗೆ ಹೊರಮನೆ ಕ್ಲಾಸ್ ಪನ ತೀರ್ತೇವೆ ಅದಾಗ ಆತೊಂದು ಅನ್ನೆ ಇಂಚ ಬಂದಾಯ್ನಿ ಬೊಕ್ಕ ಇರೆಗೆ ಯಾನು ಕೆಲವು ಸಲ ಇಂಚೆ ಬನ್ನಾಗ ಯಾನು ಇತ್ತೆ ಎನ್ನ ಇಂಚೆ ಬಣ್ಣ ಎನ್ನುವತ್ತೆ ಯಾನು ಎನ್ನು ಕಾಲಿ ನೆಸ್ತದಾನೆ ಏನು ಎನ್ನ ಒಂದೇಟು ನಾನು ಅಂಚ ದುಃಖ ಉಪ್ಪುಂಡು ಎನ್ನು ಇಜ್ಜಂದಿನ ಟೈಮ್ ಒಂದು ಬೇತೆ ವಿಷಯ ಇತ್ತಂಜಿ ಮಲ್ಲ ಒಂಜಿ ಪುದರುಂಡು ಜನಕಲ್ಲು ಪ್ರೀತಿ ಜಾಸ್ತಿ ಉಂಡು ಶೇ ಆಕುಲು ಇತ್ತದುಂಡ ಒಂದೇನು ಪೂರ ತೂತುವಿರ್ನ ಖುಷಿ ಪಡುತ್ತಿರು ಖಂಡಿತ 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 ಓ ಒಂಜಿ ಅಂತ ಖಂಡಿತ ಪಾಯಿಂಟ್ ಅಂಚ ಪಕ್ಕ ಯಾನು ಜಾಸ್ತಿ ಇದು ಮಲ್ಪೈತೆ ಯಾನು ಒರಿಯ ಕುಲ್ನಾಗ ಯಾನು ಎನ್ನು ಸ್ಕ್ರಿಪ್ಟ್ ಪಕ್ಕ ಇಂಚಿನ ಎನ್ನು ಫ್ಯೂಚರ್ ಎಂಕ ಅವೇ ಫ್ಯೂಚರ್ ಇತ್ತ ಎನ್ನ ಬೊಡೆದೇವಡು ಅಮ್ಮಡು ಬೊಡೆದೆಲ್ಲ ಅವು ಬೊರ್ಚಿ ಅವು ಪನ್ಪುಜೋಲ್ಲ ಈಗಲ ಈ ಪ್ರತಿ ಯಾನು ಮಲ್ಪನ ಬೇಲೆಡ್ ಇರಾಗ ಅವು ಬೊರ್ಚಿಂದ ಅಲ್ಲಿ ಪನ್ಪುಜೋಲ್ಲ ದಯವಿಟ್ಟು ಲೋನ್ ಉಂಡಿಲ್ಲಾಗ ಪನ್ನ ಇರುತ್ತೆ ಎಸ್ ಪನ್ನಾಗ ನಮ್ಮ ಈರು ಪನ್ನಾಗ ಒಂದೇಟು ಪೂರ ಶ್ರೀಮಂತೇರು ನಮ್ಮ ಕಲೆಟ್ ಶ್ರೀಮಂತೇರು ಹಿಂಗೆ ಕೊಂಚ ಬಾರಿ ಎನ್ನ ಲೈಫ್ ಉಡು ಖುಷಿ ಬಂದಾಗ ನಮ್ಮ 25 ಸಲ ನಾವು ಫಾರಿನ್ ಟೂರ್ ಮಾಡ್ತೇನೆ ಏನು ಎರ್ಲೆ ತೋರ್ತೀನಿ ಅಂತೀನಿ ನಾನು